పంట పోపుజింది ముక్కులే ఊరు కడపని ట్యూషన్ టీచర్ నెత్తికి దారిపోడు ఏం చేయండి దాన్ని లెక్క పండి ఆಯ್ಕೆ ಎಲ್ಲೇದು ఒక ಟ್ಯೂಷನ್ಗೆ పోయారు వెళ్ళి ಟ್ಯೂಷನ್ పోయినట్టు ಬೇರೆ ಮಂತ್ರಾಡೋದು ಪಜ್ಜು ಏರಿಗೆ ಮೇ ಮಂತ್ರಾಡೋದು ಬರ್ಪಿ ಯಾನೇನ ಟ್ಯೂಷನ್ ಟೀಚರ್ಗೆ ನೇರೊಂದು ಬರ್ಪಿನಿ ಹೌದೇ ನೆರ್ಪಿ ಆ ರೆಂಕಿನ ಗೊತ್ತುಂಡಿ ಏನು ಲೆಕ್ಕಕ್ಕೆ ಅನ್ನೋದು ಇತ್ತೀರು ಐಕೆ ಏನು ಕೈಟ್ ಲೆಕ್ಕ ಮಲ್ತಪ್ಪ ಅನ್ನೋದು ಇತ್ತೆ ಐಕೆ ನಿಂಗೆ ನೆರ್ಪಿನ ಮಾರೆ ಇದು ಮಲ್ಲ ಜವಾನಿ ಅದು ಲೆಕ್ಕನೇ ಇರಲ್ಲ ಕೈಟ್ ಬನ್ಪೇರಮೆ ರಾಪಾಕ ಆಲೋಚನೆ ಅಂತ ರಾಪಾಕ ಬನೋಡು ಹೆಂಗೆ ಅವು ಕೈಟ್ ಲೆಕ್ಕ ಮಲ್ತ ಅಭ್ಯಾಸ ಆತ పోతుంది ಅಂದ ಅಂಜಿ ಶೇ ನೀನು ಏನು ಸರಿ ಮಲ್ಪಮೆ ಸರಿ ಮಲ್ಪಾರ ಮಲ್ಪುಲಿ ರಡ್ ಏತು ಒಂಜಿ ರಡ್ ಒಂಜಿ ಮೂಜಿ ಒಂಜಿ ನಾಲ್ ಈ ಕುಡ ಬಿರಿಯಲೆ ತೋರ್ಸ್ಬೋತ ಮಾರೆ ಮೂಜಿ ಏತು ಒಂಜಿ ರಡ್ ಮೂಜಿ ನಾಲ್ ಐನ್ ಆಜಿ ಈ ಕುಡ ಕೈಯೇ ತೋರ್ಸ್ಬೋತ ಓ ಡಬ್ಬೆ ನೋವಾ ಕೈನ ಕಿಸೆದಲ್ಲ ಈ ಪಾಡು ಕಿಸೆಟ್ ಅಂತ ಕಿಸೆಟ್ ಐನೇತು ಒಂಜಿ ರಡ್ ಮೂಜಿ ನಾಲ್ ಐನ್ ಆಜ್ ಏಳು ಎನ್ನು ಬೆ ಕುಡದಾದ ಮೊರೆಪುನು ಐನೇತು ಪನ್ಯ ಪತಂಗಿ